ಬಲೆ ಬಲೆ ತುಳುನಾಡ ಬಂಧುಲೆ ಗಿರಿಜಕ್ಕ ಬತ್ತಿರು ಅಟಿಲು ಮಲ್ಪುಲೆ ತುಳು ಕಲ್ಪುಲೆ ಬಾನುನ ಅಟಿಲುಡು ಗಿರಿಜಕ್ಕನ ಹೊಸ ರುಚಿ ಬಲೆ ತೂಲೆ. ಸೊಲ್ಮೆ ಸಂದಾವೆ ತುಳುನಾಡ ಬಂಧುಲೆ ಯಾನ್ ನಿಕಲ್ನ ಗಿರಿಜಕ್ಕ ಅಂದ್ ಭಾನುಮತಿಕ್ಕ ಕಡಪುಡಿಯರು ಓ ಗಿರಿಜ ಪೋದು ಬೋಲ ತುಳುನಾಡ ಬಂಧುಲೆಡ ಪಾತಿರ್ದು ಬೋಲ ಪಣ್ಣದು ಯಾನು ಆರ್ನ ಇಲ್ಲಡು ಇನಿ ಒಲ್ಲೆ ಅಂಚ ನಿಕಲ್ಡ ಪಾತಿರ್ಗ ಪಂಡದು ಹಾ ಯಾನಲ ಆರ್ನ ಲೆಕ್ಕನೆ ಆರೇದಾದ ಅಟಿಲು ಮಲ್ಪುನು ಆರೇದಾದ ತುಳು ಪಾತಿರುನು ಯಾಲ್ನ ಪಾತಿರ್ವಿ ಆರ್ನ ಒಟ್ಟಿಗೆ ಎಲ್ಲೆಡ್ದಿಂಚಿ ಮಲ್ಲಾತು ಅರೆನ ನಿರೆಲ್ದ ಲೆಕ್ಕ ಒಲ್ಲೆ ಯಾನು ಅಂದ್ ಯಾನು ಗಿರಿಜಕ್ಕ ಇನಿ ನಿಕಲೆಗ್ ಪಂಜಿದ ಮಾಸ ಮಲ್ದೆ ಅಂದು ಪಂಜಿದ ಮಾಸತ್ತಿಯೇ ಪಂಜಿದ ಕಜಿಪು ಮಲ್ದೆ ಅಂದ್ ಆರ್ದಾನ ಮಲ್ಲ ಸಂಗತಿ ಯಾನ್ಲ ಒಂಜಿ ಆರ್ನ ಲೆಕ್ಕನೆ ಅಟಿಲು ಮಲ್ಪುಗ ಪಂಡದು ಪಣ್ಪೇರತ್ತ ಆರ್ದ ಆದ ಎಂಚಿನ ಮಲ್ತೊಂದುಲ್ಲೇರು ಅಟಿಲು ಪಂಡದು ಅಂದ್ ಯಾನ ಆರ್ಡಪ್ಪ ಮಲ್ಲೆ ಅತ್ತೆ ಎಂಕು ಗೊತ್ತುಂಡು ಆರ್ ಎಂಚ ಮಲ್ಪೇರು ಪಂಡ ಅಂಚೆ ಇನಿ ನಿಗಲೆಗೊಂಜಿ ಎಲ್ಯ ಮಟ್ಟಿಗೆ ಪಂಜಿದ ಕಜಿಪುದು ಬಲ್ತದು ತೋಜಾಗ ಅಂಚೆನೆ ನಿಕಲ್ಡ ತುಳು ಪಾತಿರ್ಗ ಅವೇ ಭಾನುಮತಿ ಅಕ್ಕನ ತುಳು ಕಲ್ಪುಲೆ ಅಠಿಲು ಮಲ್ಪುಲೆ ತುಳು ಭಾಷೆನು ಒರಿಪಾಲೆ ಪನ್ಪಿನ ಒಂಜಿ ಆ ಉದ್ದೇಶನು ಯಾನ್ಲ ಪೂರಕ ಮಲ್ಪೆ ಬಲೆ ನಿಕುಲು ಗಿರಿಜಕ್ಕಡ ಪಾತಿರ್ಲಿ. ಹಾ ಭಾನುಮತಿ ಅಕ್ಕ ಊರು ಬೈದೇರು ಕಪ್ಪು ಭೂತ ಆತೇರು ಬಚ್ಚಿ ಅಲೆ ಇಜ್ಜರು ಅಂದ್ ಆರೆನ ಏತು ವರ್ಷಡ್ ಅಸ್ತಮ ಇತ್ತೀಚಿಗೆ ಅಂದ್ ಮರಣಿ ಜಾಗೆ ಜಾಗೆ ಪನ್ನೊಂದು ಇತ್ತೇರು ಅಂದ್ ದಾದ ಅಂಡ ಈ ಧೂಳುಗು ಅಂದ್ ಧೂಳು ಧೂಳು ಅಂದ್ ಧೂಳು ಧೂಳತ್ತು ಧೂಳಕ್ಕೈತೇರು ಮುಲ್ಪ ಒಂಜಿ ನಮ್ಮ ಇಲ್ಲದಲ್ಪನಿ ಮುಲ್ಪ ಮಿತ್ತುಡು ಅಂದ್ ಬಾರಿ ಮೋಕೆ ಭಾನುಮತಿ ಅಕ್ಕಡ ಕನ್ನಡಲ ಗಿರಿಜಾ ತಾನೇ ಅಕ್ಕ ಎಂಚೆ ಉಲ್ಲ ಪಡೋದು ಇತ್ತೇರು ಧೂಲಕ್ಕ ಅಂದ್ ಎಂಕಲು ದೊಂಬುಡ್ದಿಂಚಿಲ ಭಾನುಮತಿ ಅಕ್ಕನೊಟ್ಟು ಮಲ್ಲಾತೀನಿ ಅಂಚ ಮಾತೇರೆನ್ನಲ ಒಕ್ಕೆಲ್ದಕ್ಕುಲ ಆವಡು ಸಕ್ಕೆಲ್ದಕ್ಕುಲ ಆವಡು ಮಲ್ಲಕ್ಕುಲ ಆವಡು ಬಡವೆರಾವಡು ಮಾತೇರು ನಾವು ಒಂಜೆ ಲೆಕ್ಕ ಒಂಜೆ ಲೆಕ್ಕ ಮೋಕೆ ಮಂದುಂಡು ಅಂಚೆನೆ ಆ ಮೋಕೆ ಇತ್ತೆಲ್ಲ ಉಂಡು ಊರುಡು ಎಂಚಿನ ಶೆಕೆ ಅಂದ್ ಎಂಕ್ ಶೆಕೆ ಆಪುಜಿ ಅಂಚ. ಹಾಂ ಆಂಡ ಈ ಸರ್ತಿ ಮಸ್ತ್ ಒಂಜಿ ಒಂಜಿ ವಾರ ದುಚ್ಚಿ ಭಾರಿ ಶೆಕೆ ಅದೆಲ್ಲ ಪನ್ಪುನಿ ವಾ ಶೆಕೆ ವಾ ಸೆಕೆ ವಾ ಸೆಕೆ ಪಂಡುದು ಅಂದ್ ಸೆಕೆ ಉಂಡು ಪಾರ್ಸಲ ಕೋಡೆ ಒಂತೆ ಗಾಳಿ ಬೀಜಿಂಡು ಗಾಳಿ ಬೀಜಿಂಡು ತುಳು ಕಲ್ಪುಲೆ ಅಟಿಲು ಮಲ್ಪುಲೆ ತುಳು ಪಾತಿರ್ಲಿ ಗಾಳಿ ಬೀಜಿಂಡು ಅಂದ್ ಗಾಳಿ ಬೀಜಿನಾಗ ದಾದ ಆಪುಂಡು ಅದಾಗ ಒಂತೆ ಬರ್ಸ ಪನಿ ಪನಿ ಬರ್ಸ ಬತ್ತುಂಡು ಕೆಲವು ಕಡೆ ಇಟ್ಟು ಮಸ್ತ್ ಬತ್ತುಂಡಿಗೆ ಕೆಲವು ಕಡೆ ಇಟ್ಟು ಒಂತೆ ಬತ್ತುಂಡಿಗೆ ಮುಲ್ಪ ಒಂತೆ ಪನಿ ಪನಿ ಅಂದ್ ಆ ಭಾನುಮತಿ ಅಕ್ಕ ಪುಲ್ಲೆ ಕಾಣೆಲ್ಲ ರಡ್ಡು ದಿನ ಕರತ ಬೋಸಿ ಪಡ್ದ ನೀರು ಬರ್ಪುಂಡು ಅವೇನು ಒಂಚೂರು ಚೂರು ಒಟ್ಟು ಮಲ್ಪೊಡಾತ ಅಂಚನೆ ಬೊಕ್ಕ ತೈಕಲ ನೀರು ಮೈಪೊಡು ಬಂಗ ಬರ್ಪೇರು ತೂಕ ಕಷ್ಟ ಬತ್ತುಂಡ ಇಷ್ಟ ಉಂಡುಗೆ ಅಂಚೆನೆ ತುಳುನಾಡದ ಪೊರ್ಲು ತುಳುನಾಡದ ಪ್ರಕೃತಿ ತುಳುನಾಡದ ಅಠಿಲು ತುಳುನಾಡದ ಕಾಯಿ ಕಜ್ಜಿಪು ಅವೇನು ತಿನ್ನಗ ಏತು ರುಚಿ ಹಾಂ ಆರೋಗ್ಯಲ ಅಂಚೆನೆ ಎಡ್ಡೆ ಆಪುಂಡು ಒಲ್ತೊಲ್ತದ್ದು ಆ ಪೂರ ಒಂದು ರಾಸಾಯನಿಕ ಪಾಡ್ದಿನ D D T ಪಾಡ್ದಿನ ಇಂಚಿನ ಪೂರ ಪಾಡ್ದಿನ ಏನು ಪತ್ತೊಂಬರ್ ಪರತ ಅಂಗಡಿ ಹಿಡ್ದು ತೂದು ಪತ್ತದು ಪತ್ತೊಂಬಲೆ ಕೆಲವರು ಅಕಲ್ನ ಇಲ್ಲಡೆ ಮಲ್ದಿನ ಕಾಯಿ ಕಜಿಪುನು ಮಾರುವೇರು ಅಕಲೆಗ್ ಒಂಚೂರು ಪ್ರೋತ್ಸಾಹ ಕೊರ್ಲೆ ಅಂಚೆನೆ ಭಾನುಮತಿ ಅಕ್ಕಲ ಯಾನ್ಲ ಆರ್ನ ಅಮ್ಮನ ತೋಟಡು ಅಂತೆ ಕಾಯಿ ಕಜಿಪು ಮಲ್ದ ಅಂದ್ ರಡ್ಡು ದರ ಕಿರೆಂಗ್ ರಡ್ಡು ದರ ಬೆಂಡೆ, ರಡ್ಡು ದರ ಪೀರೆ, ರಡ್ಡು ದರ ತುರೆ, ರಡ್ಡತ್ತು ಮೂಜಿ ದರ ಪೇ ಮೂಜಿ ದರಾತ್ ಒಂಜೆ ದರಾಟ್ ಮಸ್ತ್ ತೈ ಪಾಡ್ದು ಅಂದ್ ಅಂಚ ನಾನು ಆನಗ ಯಾನು ಸೋಜಪ್ಪಾವೆ ಒಂತೆ ತಡ ಅಂಡು ಅಂದು ಆರು ಊರು ಬತ್ತೆರತ ಆರೆಗ್ಲ ಒಂಚೂರು ಒಂದು ಅಂಡು ನಾನು ಬರ್ಪಿ ವರ್ಷ ಬಿಟ್ಟ ಕಾದೊಲೆತ ಎಡ್ಡೆ ಎಡ್ಡೆ ಫಲ ಬದ್ ಬೈದು ಕಾಯಿ ಕಜಿಪು ಅಂದು ಬೊಕ್ಕ ಒಂಜಿ ಪೆ ಉಂದೆತ ಇಂಚಿನಗೆ ಪದ್ಪೆದ ಕಲಗೆ ಹಾಂ ಕಲರ ಪಾಡ್ದಿರು ಬೊಲ್ದು ಅವು ಪಚ್ಚೆ ಬದ್ಪೆಲ ಕೆಂಪು ಬದ್ಪೆಲ ಹಾಂ ಅದಾದ ಅಲ್ದಿನಿ ಪೂರ ಒಂದು ಪೂರ ಪಜೀರು ಪೂರ ದೆತ್ತದು ಅವೇನು ತೂಂಟನ್ ಮಲ್ತೀನಿ ಅಂದರೆ ತೂ ಕೊರ್ದು ಐಕ್ ಪನ್ಪೇರು ತೂಂಟನ್ ಅದಾಗ ಬೊಂಜ ಆಪುಂಡತ ಐಟ್ ಆ ಬೊಂಜನು ಪೂರ ದೆತ್ತದು ಕಾಯಿ ಕಜಿಪು ಆಡುಂಡು ಅಂಡ ಆ ಬೊಂಜದ ಅಡಿಟ್ ಒಂದು ಪದಿಪೆ ಬಿತ್ತು ಬಾಡಿ ದುಮ್ಮು ಪೂರ ನಮನೆ ಬಿತ್ತು ದೀಪಿನತ ಹಾಂ ಬೆಂಡೆ ಆವಡ್ ಇಂಚಿನ ಲತ್ತಂಡೆ ಆವಡ್ ಪೀರೆ ಆವಡ್ ತೂರೆ ಆವಡ್ ತೌತೆ ಆವಡ್ ಅಂದ್ ನಮನೆ ಬಿತ್ತು ದೀಪುನಿ ಎಂಕ್ ನೆನೆಪುಂಡೋ ಎನ್ನ ಅಮ್ಮ ಉಂಡತ ಪಂಡ ಎನ್ನ ಅಮ್ಮ ಅಂದ್ ಭಾನುಮತಿಯಕ್ಕ ಅಮ್ಮನೆಲ್ಲ ಗುರ್ತುಂಡರೆ ಅಂತೀ ಅಂತ ಎನ್ನ ಅಮ್ಮಲ ಆರ್ನ ಅಮ್ಮನೊಟ್ಟಿಗೆ ಮಲ್ತೀನಿ ಅಂಚ ಭಾನುಮತಿ ಅಕ್ಕನ ಅಮ್ಮನೆಲ್ಲ ಗುರ್ತುಂಡು ಎಂಕ್ ಅಂದ್ ಆರ್ಲ ಎನ್ನ ಅಮ್ಮಲ ಒಟ್ಟುಗು ಒಂದು ಕಾಯಿ ಕಜಿಪು ಪೂರ ಮಲ್ತೊಂದಿತ್ತೆರ್ ಅದಾಗ ಎಂಕಲೆಗ್ ಜೋಕುಲೆಗ್ ಪಣೊಂದಿತ್ತೆರ್ ಇಂಚ ಬಿತ್ತು ಪಾಡ್ಲ ಆ ಬಿತ್ತು ಪಾಡ್ದು ಅವು ಎಲ್ಯ ತೈ ಮಲ್ಲ ಆಪುನಿ ಆ ಮಲ್ಲ ತೈ ಗಿಡ ಆಪುನಿ ಗಿಡ ಆಯಿ ಬೊಕ್ಕ ಐಟ್ ಕಾಯಿ ಕಜಿಪು ಆಪುನಿ ಬೆಂಡೆ ಆಪುನಿ ಲತ್ತಂಡೆ ಲತ್ತಂಡೆ ಮಸ್ತ್ ಲತ್ತಂಡೆ ಆಪುನಿ ಇತ್ತೆ ಯಾನ್ ಉನೇನೆ ಪಾತೆರೊಂದು ಕುಲುಂಡ ಯಾನ್ ಇತ್ತೆ ಕಜಿಪು ಎಂಚಿನ ಆಲ್ಪುನಿ ಅಂದ್ ನಿಕಲೆಗ್ ಪೊರ್ತಾಪುಂಡತ ಕೆಲವರಿಗೆ ಪಟ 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 ಕಜಿಪಾವಡಿಗೆ ಅಂದ್ ಅವು ಪೂರ ಮತ್ತೆ ಮಸ್ತ್ ಜನತ ಉಂಡು ಯೂಟ್ಯೂಬ್ ಉಂಡತ ಅವುಕ್ಲು ಟಕ್ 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 ಅಂದಿಗೆ ಅಕುಲು ಪಾತೆರುಜೆರ್ ಅಕುಲು ಪಾತೆರುಜೆರ್ ಅಕಲೆಗ್ ದಾದ ಆವೊಡು ಅಕಲ್ನ ಕಜಿಪು ತೋಜಾವೊಡು ನಿಕಲೆಗ್ ಕಜಿಪು ತೂವೊಡು ಅಂದ್ ಅಟಿಲ್ ಮಲ್ಪೊಡು ನಿಕಲೆಗ್ ಭಾಷೆ ಪಾತೆರ ಉಂಡ ಇಜ್ಜಿ ಭಾಷೆ ಕಲ್ಪರೆ ಉಂಡ ಇಜ್ಜಿ ಆಂಡ ಗಿರಿಜಕ್ಕಲ ಬಾನಕ್ಕಲ ನಿಕಲೆಗ್ ಭಾಷೆ ಕಲ್ಪಾವೆರುಂದತ್ತು ಅರೆಡ್ದಚ್ಚ ನಿಕಲೆಗ್ ಗೊತ್ತು ಆಂಡ ತುಳು ಭಾಷೆ ಪಾತಿರ್ಲಿ ತುಳು ಭಾಷೆನು ಒರಿಪಾಲೆ ಪನ್ಪಿನ ಒಂಜಿ ಉದ್ದೇಶನು ಪೂರಕ ಮಲ್ಪುಲೆ ನಿಕಲು ಯಾನು ನಿಕಲ್ನ ಗಿರಿಜಕ್ಕ ನಿಕಲೆಗ್ ಪನ್ಪೆ ಇತ್ತೆ ಯಾನು ಪಂಜಿದ ಕಜಿಪು ಎಂಚ ಮಲ್ಪುನು ಪಂಡದ್ದು ಬಲೆ ತೂಲೆ ಸೊಲ್ಮೆಲು ಗಿರ್ನ ರೀತಿದ ಕಜಿಪುಗು ಬೋಡು ಪಂಜಿದ ಕಜಿಪುಗು ರಡ್ಡ್ ನೀರುಳ್ಳಿ ಕೊಚ್ಚಿದ್ದು ಐನು ಕಾಯಿ ಮುಂಚಿ ಕೊಚ್ಚಿದ್ದು ಅರ್ಧ ಶುಂಠಿ ಕೊಚ್ಚಿದ್ದು 15 ಎಸಳು ಬೆಳ್ಳುಳ್ಳಿ ಕೊಚ್ಚಿದ್ದು 1 ಕಿಲೋ ಪಂಜಿದ ಮಾಸ ಉಪ್ಪು ಬಫತ್ ಮಸಾಲದ ಪೊಡಿ ಗರಂ ಮಸಾಲೆ ಮಾಸದ ಪೊಡಿ ಮುಂಚಿದ ಪೊಡಿ ಎಡ್ಡೆ ಮುಂಚಿ ಪಂಜಿದ ಶುಂಠಿ ಐನು 1 ಚಮಚ ಎಣ್ಣೆಡು ಪೊತ್ಪುಲೆ ಇಜಿಡ ಕೈಪುಲೆ ಸಮ ಕೈತಿ ಬಕ್ಕ ದೆತ್ತದು ಅರ್ತದು ದೀಲೆ ತುಲೆ ನೀರುಳ್ಳಿ ಬಣಲೆಡು ಇಜಿಡ ಬಾಜನೋಡು ಪಾಡ್ದು ಕೆಂಪಾನ ಮುಟ್ಟ ಎಣ್ಣೆಡು ಪಂಡ ಒಂಜಿ 2 ಚಮಚ ಇಯವು ಇಜಿಡ ಮಾಸದ ಎಣ್ಣೆ ಬುಡ್ಪುಂಡು ಇತ್ತೆ ಶುಂಠಿ ಕಾಯಿ ಮುಂಚಿ ಬೆಳ್ಳುಳ್ಳಿ ಕೊಚ್ಚಿದಿನೇನು ಪಾಡ್ಲೆ ಒಂಜಿ 2 ಚಮಚ ಬಫತ್ ಮಸಾಲ ಪಾಡ್ಲೆ ಅವಿನ ಬಫತ್ ಮಸಾಲಂದೇ ಪನ್ಪೆಯಾನು ಮಸಾಲದ ಪೊಡಿನ ಸರಿ ಮುರೆಪ್ಪುಲೆ ಅವು ಎಣ್ಣೆಡು ಕಾಯೊಂದು ಉಪ್ಪುಂಡು ಕರಂಟಡೆ ಬುಡೊಡ್ಚಿ ತೂ ಎಲ್ಯ ಮಲ್ಪುಲೆ ಇತ್ತೆ ಒಂಜಿ ಚಮಚ ಮಾಸದ ಪೊಡಿ ಪಾಡ್ಲೆ ತೂಲೆ ಬೊಕ್ಕ ಒಂಜಿ ಚಮಚ ಗರಂ ಮಸಾಲೆ ಪಾಡ್ಲೆ ಬೊಕ್ಕ ಒಂಜಿ ಚಮಚ ಮುಂಚಿದ ಪೊಡಿ ಪಾಡ್ಲೆ ಖಾರಗು ಬೊಕ್ಕ ಇತ್ತೆ ನಿರ್ಮಲಡು ದೆಕ್ಕದಿನ ನಿರ್ಮಲ ಮಲ್ದಿನ ಪಂಜಿದ ಮಾಸನು ಪಾಡ್ಲೆ ತುಂಡು ಮಲ್ದೆ ಅಂದು ಆಯ್ತಾ ಸೂಂಟಾಯಿ ಕೈ ಕೈದಿಣತೆ ಸೂಂಟಾಯಿ ಬಂತೀನಿ ಈಗ ಅಂದು ಪಂಡ ಅವು ಚರ್ಮ ಅವೆನ್ ದೆತ್ತದು ಪೊರ್ಲು ಮಲ್ತದು ತುಂಡು ತುಂಡು ಮಲ್ತದು ಅವೆನ್ ಕೈದುಂಡು ಇತ್ತೆ ಮಾಸ ಪಾಡ್ದು ಅವೆನ್ ಪೂರ ಮಸಾಲೆದ ಪೊಡಿಟ್ಟು ಅಡೆಗಡೆಗೆ ಕೈಪೊಡು ಕೈಪೊಡು ಪಂಡ ಎಣ್ಣೆದ ಪಶೆ ಉಂಡತ ಐಕ್ ಇತ್ತೆ ತುಲೆ ಲಾಯ್ಕ್ ಆತುಂಡು ಒಂಜಿ ಅರ್ಧ ಚಮಚ ಮಂಜೊಲ್ದ ಪೊಡಿ ಪಾಡಿಯೆ ಯಾನು ಇತ್ತೆ ಒಂಚೂರು ಲಿಂಬೆ ಪುಡಿತ ನೀರು ಪಾಡುಗ ಒಂಚೂರು ಪಂಡ ಯಾನ್ ಏಪಲ ಪಾಡುವತ್ತೆ ಉಂದು ಇಂಚೆಲ ಲಿಂಬೆ ಪುಡಿ ತುಂಡು ಮಲ್ತದ್ದು ರಸ ಪಾಡೋದಿ ಒಂಚೂರು ಇತ್ತೆ ಅವು ಕೈದಿನ ಸೂಂಟಾಯಿನ ಕೈತದು ಅರ್ಥದ ರೀತಿನ ಸುಂಟಾಯಿನ ಇತ್ತೆ ಬಣಲೆದ ಉಲಾಯಿ ಮಸಾಲೆದ ಒಟ್ಟುಗು ಮೊಗುಪ್ಪುಗ ಹಾಂ ಮೊಗುಪ್ಪುಗ ತೋಲು ಎನ್ನ ಕೆಮರಾ ಆತದಾಲ ಉಂದು ಎಡೆ ಇಜ್ಜಿ ಅಂಚದು ಒಂತೆ ಬಂಗ ಆಪುಂಡು ನಿಕಲೆಗ್ ತೂವನಗಲ ಪೊರ್ಲುಡು ತೋಜಿಜಿ ಆಂಡಲ ಯಾನ್ ಪ್ರಯತ್ನ ಮಲ್ಪುವೆ ತುಲೆ ಒಂಜಿ ರಡ್ಡ್ ಚಮಚ ಉಪ್ಪು ಪಾಡ್ಗ ಉಪ್ಪುರ್ದೆಚ್ಚ ರುಚಿ ಇಜ್ಜಿ ಅಮ್ಮಡ್ ಮಲ್ಲ ಬಂದು ಇಜ್ಜಿ ಪನ್ಪೆರ್ ಅಂಚ ಹೆಚ್ಚ ಉಪ್ಪು ಪಾಡೊಡ್ಚಿ ಹೆಚ್ಚ ಉಪ್ಪು ತಿನೊಡ್ಚಿ ಜೀವಗ್ ಎಡ್ಡೆ ಅತ್ತ್ ಅವಲ ಇತ್ತಿರ್ದ ಒತ್ತಡ ಇತ್ತಿನಕಲೆಗ್ ಒಂಚೂರು ನೀರು ಪಾಡಿಯೆ ಯಾನ್ ಅವು ಐಟೆ ಬೆಯ್ಯಡು ಐಟೆ ಬೆಯ್ಯಡು ಹಾಂ ತುಲೆ ಐಟೆ ಒಂದೇತ ಮಾಸದ ಎಣ್ಣೆಲ ಉಪ್ಪುಂಡು ಅಂಚದ್ದು ಒಂಚೂರು ಎಣ್ಣೆ ಉಪ್ಪುಂಡು ಐಕತೆ ನೀರು ಪಾರ್ದು ಬೆಯ್ಯಡ ಡೇಗೆ ನಿಕ್ಲೆಗ್ ತೋಜೆ ಒಂದುಲ್ಲೆ ಯಾನ್ ಪಂಡ ಎಂಚ ಆತುಂಡು ಪಂಡದು ಪೊಡಿ ಪೊಡಿ ಆದ್ ಲಾಯ್ಕ್ ಆಪುಂಡು ಅಂಚನೆ ದೀವೊಲಿ ಯಾನ್ ದಾದ ಮಲ್ಪೆ ಐಕ್ ತಾರಾಯ್ದ ಪೇರ್ ಪಾಡುವೆ ಬೊಕ್ಕ ತೂಲೆ ಕೊದ್ಯೊಂದುಂಡು ಬೆಯ್ಯೊಂದುಂಡು ಇತ್ತೆ ಒಂಜಿ ಬೋಗುಣಿ ತಾರಾಯ್ದ ಪೇರು ಯಾನ್ ಕಡೇದು ಮಲ್ತೀನಿ ಎನ್ನ ಮಿಕ್ಸಿ ಹಾಳಾತುಂಡು ಅಂಚಾದ್ ಯಾನ್ ಉಂದು ಕಡೇದು ತಾರಾಯ್ದ ಪೇರು ಅರ್ತದು ಇತ್ತೆ ಐಕ್ ಮೈತೊಂದುಲ್ಲೆ ತಾರಾಯ್ದ ಪೇರು ಮೈತೊಂದುಲ್ಲೆ ಅಂದು ಅವೇನು ಬೊಕ್ಕ ಒಂಚೂರು ಕೊದ್ಯಾದ್ ಸಮ ಕೊದ್ಯೋಡು ತೊಲೆ ಕೊದ್ಯಾಡು ಮೊಗುಪ್ಪುಗ ಕುಡೋರ ಅಡಿಪತ್ತರೆ ಬುಡ್ರೆ ಬಲ್ಲಿ ಹಾಂ ಅಡಿಪತ್ತಂಡ ಅವು ಐತ ರುಚಿ ಬೇತೆನೆ ಆಪುಂಡು ತೂನಗ. ಒಂತೆ ಮಂಜುಲು ಮಂಜುಲು ಇಜ್ಜಿ. ಅವು ಬಫತ್ ಮಸಾಲೆ, ಗರಂ ಮಸಾಲೆ ಪಾಡ್ನಾಗ ಅವು ಅಂಚನೆ ತೋಜುಂಡು. ತೂಲೆ, ಇತ್ತೆ ಸಮ ಬೇಯ್ತುಂಡು, ಮಾಸ ಬೇಯ್ತುಂಡು, ಬೊಕ್ಕ ಕಜಿಪುಲ ಕೊದ್ದಿಂಡು. ತೂಲೆ, ಮಲ್ಲ ಮಲ್ಲ ತುಂಡು ಮಲ್ಪರೆ ಬಲ್ಲಿ, ಒಂದು ಎಲಿಲ್ಯ ತುಂಡು ಮಲ್ಪೊಡು. ಅಂಚ ಒಂದು ಉಂದೆನ್ ಇಡ್ಲಿದ ಒಟ್ಟುಗು ತಿನೊಲಿ. ಅಂದ್ ಯಾನ್ ಇಡ್ಲಿ ಮಲ್ದಿಜೀನಿ. ಬೊಕ್ಕ ಒಂದು ಎಡ್ಡೆ ಮುಂಚಿ ಗುದ್ದುದು ದೀತೆ. ಅವೇನು ಒಂತಂತೆ ಪಾಡ್ಗ, ಒಂತೆ ಒಂಜಿ ಚಿಟಿಕಿ ಪಾಡ್ಗ. ತೋಲೆ, ಆಂಡ್ ಕಜಿಪು. ಕಜಿಪು ಆಯಿ ಬೊಕ ಒಂಚೂರು ಬರಿಕ್ ದೀವೊಡತ ಪಂಡ ಹಿರಿಯರ್ನಕಲೆಗ್ ಒಂಜಿ ಬರಿಕ್ ದೀವೊಡು, ಕೈ ಮುಗ್ಗಿಯೆ ಅಂದ್. ಇತ್ತೆ ತೂ ತೆಕ್ಕಾದ್ ಬಾಯಿ ದೀದ್ ಇತ್ ನಾನ ಒಣಸುಗ್ ತಯಾರ್. ಕಜಿಪು ಮಲ್ತದು ಆಂಡ್ ತೂಯರತ್ತ, ಅಂಚನೆ ಮಲ್ಪಲೆ, ಎಡ್ಡೆ ಆಪುಂಡು. ಉಂದೊಂಜಿ ಪೊಸ ನಮೂನೆ, ಯಾನೆ ಎನ್ನನೆ ಉಂದು ಬೇತೆಕಲ್ನ ತೂದು ಮಲ್ದಿನತ್ತು, ಬೇತೆಕಲ್ಲು ಕಲ್ಪದಿನತ್ತು. ಯಾನೆ ಎನ್ನ ರೀತಿಡ್ ಒಂಜಿ ಮಲ್ತೊಂದು ಪೋತೆ. ಅವು ಗಿರಿಜಕ್ಕನ ರೀತಿ. ಇಂಗ್ಲೀಷ್ ಎಂಚ ಪನ್ಪೆರ್, ಅವು ಎನ್ನ ಸ್ಟೈಲ್, ಪೊಸ ಐಟಮ್ ಪನ್ಪೆರ್. ಅವು ಅತ್ತು, ಗಿರಿಜಕ್ಕನ ರೀತಿಡ್ ಪಂಜಿದ ಕಜಿಪು. ಯೂಟ್ಯೂಬುಡು ವಿಡಿಯೋ ತೂಲೆ, ಕೆಂಪು ಗುಬ್ಬಿ ಒತ್ತುಲೆ, ಪಟ್ಟುಲೆ, ತುಳು ಪಾತೆರ್ಲೆ, ಪನ್ಲೆ ಎಂಚ ಆತುಂಡು ಪಂಡುದು. ಗಿರಿಜಕ್ಕನ ಎಡ್ಡೆ ಬಾನಕ್ಕನ ಎಡ್ಡೆ ಪಂಡುದು ಪೋದು ಬರ್ಪೆ. ಸೊಲ್ಮೆ ಸಂದಾವೆ ತುಳುನಾಡು ಬಂಧುಲೆ, ನನೊರ ತಿಕ್ಕಗ. ಮದಪಡೆ, ತುಳು ಮದಪಡೆ ಬಂಧುಲೆ.